ಮಸ್ತ್ ಬೇಜಾರ್ಲಾಂಡಿ ಇಂಕ್ ಇದು ದಾಣಿ ಇಂಚೆ ಎನ್ನ ಲೈಫ್ ಮಾತಲ್ಲ ಇಂಚನೆ ಬರೊಂದುಂಡು ದಾದ ವಿಷಯ ಬಂದು ಹಿಂಗೆ ಗೊತ್ತಾಪಿಜಿ ಅಲೆ ಕೂಡಲೇ ಡೋರ್ ಓಪನ್ ಆಂಡ್ ಎದುರೆತ್ತು ಮಸ್ತ್ ಯಾನು ಇರಿಟೇಟ್ ಆದಿತ್ತೆ ಆಯ್ತು ಡಿಸೈಡ್ ಆ್ಯಂಡ್ ಕೂಡ ಗುಡ್ ನ್ಯೂಸ್ ಉಂಟು ದಾದಾದ ಪಂಡು ನಿಕ್ಲೆಗೆ ನಾನು ಪಂಪೆ ವಾಚರ್ ಫುಲ್ಲ ಒಂದು ಬರೊಂದಿತ್ತುಂಡು ಅವು ಮಸ್ತ್ ಡೌನ್ ಬರ್ತದೆ ಮಸ್ತ್ ಡೌನ್ ಬರ್ತದೆ ಸೊ ಖುಷಿದ ವಿಷಯ ದಾದ ಪಂಡ ಹಲೋ ಮಾತೇರಿಗಳ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನೆಲ್ ರಿಚ್ ತುಳು ಟಾಕ್ಸ್ ಹೇರ್ ಮಾತಾಡ ಚಾನಲ್ ಸಬ್ಸ್ಕ್ರೈಬ್ ಮಂಜೆ ಬೇಗನೆ ಪೂರ ಸಬ್ಸ್ಕ್ರೈಬ್ ಮಂದ್ಲೆ ಅಂಚನೆ ಮಸ್ತ್ ದಿನ ಇರ್ಬೇಕು ಏನು ವ್ಲಾಗ್ ಪಾಡೊಂದಿಲ್ಲ ಮಸ್ತ್ ಜನಕ್ಕೆ ಆಶ್ಚರ್ಯ ಅಲ್ಲೇ ಕೂಡಲೇ ಡೋರ್ ಓಪನ್ ಆಂಡ್ ಎದುರೆತ್ತು ಕುಡೆ ಬತ್ತಂಡು ದೋಜೋಡು ಅಂಚ ಮಸ್ತ್ ದಿನ ನಾನು ವ್ಲಾಗ್ ಮಾತ ಪಾಡಂದೆ ದಾಯಪಂಡ ಮಸ್ತ್ ರೀಸನ್ ಉಂಡು ವ್ಲಾಗ್ ಪಾಡಂದೆ ನಾಯ್ಕ ಸೊ ಅವು ದಾದ ರೀಸನ್ ಪಂದು ನಿಕಡೆ ಶೇರ್ ಮನ್ಫ್ಯಾನ್ ಅಂಚ ನಿಂಗೆ ಸಪೋರ್ಟ್ ಮಲ್ತೊಂದು ಪ್ಲೇ ಇಂಚನೆ ಎನ್ನ ಯೂಟ್ಯೂಬ್ ಕಂಟಿನ್ಯೂ ಆಡೋಣ ಚಾನಲ್ ಕಂಟಿನ್ಯೂ ಆಡೋಣ ನಿಖಲ್ ಸಪೋರ್ಟ್ ಮಲ್ತೊಂದು ಪ್ಲೇ ಅಂಚ ನಿಂಗೆ ಸಬ್ಸ್ಕ್ರೈಬ್ ಮಲ್ತೊಂದು ಪ್ಲೇ ಆ್ಯಂಡ್ ಕೂಡ ಗುಡ್ ನ್ಯೂಸ್ ಉಂಟು ದಾದಾದ ಪಂಡು ನಿಕ್ಲೆಗೆ ನಾನು ಪಂಪೆ ಸೊ ಮಸ್ತ್ ದಿನ ನಾನು ವ್ಲಾಗ್ ಪಾಡಂದೆ ದಾಯಪಂಡ ಹಿಂಗೆ ಮನಸ್ಸೇ ಇಚ್ಚಾಂಡು ವ್ಲಾಗ್ ಪಾಡ್ರೇನೆ ಮನಸ್ಸಿಚ್ಚಿ ದಾಯಪಂಡ ಒಂಜಿ 2 months ಬ್ಯಾಕ್ ಯಾನು 2 months ಆಂಡದು ವ್ಲಾಗ್ ಪಾಡ್ದೆ ಒಂಜಿ ಟಗಫರ್ದ ವ್ಲಾಗ್ ಒಂದು ಶಾರ್ಟ್ ಅದು ಪಾಡ್ತೀನಿ ಐದು ಬಗ್ಗೆ ನಾನು ವ್ಲಾಗೇ ಪಾಡ್ದಿಜಿ ಟಗಫರ್ದ ವ್ಲಾಗ್ ಪಾಡ್ಬೇಕು ಅದನ್ನು ಗೊತ್ತಿಲ್ಲ ಟಗಫರ್ದ ದುಂಬೆ ಮ್ಯಾಚ್ ಪೋಪಿನ ದುಂಬೆ ಏನು ಸಬ್ಸ್ಕ್ರೈಬರ್ ಲಂಚನೆ ಮಸ್ತ್ ಕಮ್ಮಿ ಆಂಡಿ ಇಂಕ್ ಒಂಜಿ ದಿನಟ್ಟು 4 ಲೈನ್ ಕಮ್ಮಿ ಹೊಂದಿತ್ತೀನಿ ಪನ್ಪುನ ಬರ್ಚಿ ನೆಕ್ಸ್ಟ್ ಡೇ 10 ಮಾತ ಕಮ್ಮಿ ಹೊಂದಿತ್ತು ಮಸ್ತ್ ಕಮ್ಮಿ ಆಂಡು ಮಸ್ತ್ ಯಾನು ಇರಿಟೇಟ್ ಆದಿತ್ತೆ ಆಯ್ತು ಡಿಸೈಡ್ ಪಂಡ ಮಸ್ತ್ ಯೂಟ್ಯೂಬ್ ಇಂಚ ಮಾತಾಡಕ್ಕೆ ಒಂಥರ ಬೇಜಾರು ಲಾಪುಂಡತ್ತೆ ಈತ ಸಬ್ಸ್ಕ್ರೈಬರ್ ಆದ ಕಮ್ಮಿ ಆನಾಗ ಮಸ್ತ್ ಬೇಜಾರು ಆಪುಂಡು ಅಂಚ ಅದು ಎಂತದ ಮಂತೆ ಬುಡ್ಕ ಫುಲ್ ದಾದ ಮಾತಾಡ ಅಂಚೆ ಫ್ರೆಂಡ್ ಮಾತಾ ಪಂಡನ ಅಲ್ಲಿ ಪಂಡಲು ಬುಡೋಚು ವೀಡಿಯೋಸ್ ವೀಡಿಯೋಸ್ ಪಾಡ್ನಲ್ಲ ಹಿಂಗೆ ಬರೋದು ಇಜ್ಜಾನ್ ಟಗಫರ್ದ ವ್ಲಾಗ್ ಪಾಡ್ನಲ್ಲ ಹಿಂಗೆ ಸಬ್ಸ್ಕ್ರೈಬರ್ಸ್ ಕಮ್ಮಿ ಆವಂದಿತ್ತೀನಿ ಹೊರತು ಮಿತ್ತು ಪೋಂದು ಇಜ್ಜಾನ್ ಸೊ ಏನು ಅಡಿಗೆ ಬುಡ್ದು ಬುಡಿಯಾನೆ ಇತ್ತ ಒಂದು ದಿನಕ್ಕೆ ಬ್ಯಾನ್ ಬಿಡ್ಪೆ ಏನೋ ಒಂಥರ ಮೈಂಡ್ ಫ್ರೆಶ್ ಆವಡಪ್ಪ ಅಂಚದು ಇಂಗ್ಲಿಗೆ ಮಾಡ ಜಾತ್ರೆದು ಮತ್ತೆ ರೆಡ್ ವ್ಲಾಗ್ ಪಾಡ್ದು ಐಟ್ಲ ಜಾಸ್ತಿ ಇನ್ಕ್ರೀಸ್ ಆತಿಜಿ ವ್ಯೂಸ್ಲು ಆತೆ ಪೋಯಿನಿ ಅಂಚನೆ ಸಬ್ಸ್ಕ್ರೈಬರ್ಲು ಅಂಚನೆ ಮಸ್ತ್ ಕಮ್ಮಿ ಆಯ್ನಿ ವ್ಯೂಸ್ಲು ಅಂಚನೆ ದಾಳ ಏರೊಂದು ಇಜ್ಜಾಂಡು ಮಸ್ತ್ ಬೇಜಾರ್ಲಾಂಡಿ ಇಂಕ್ ದಾಣಿ ಇಂಚೆ ಎನ್ನ ಲೈಫ್ ಮಾತಲ್ಲ ಇಂಚನೆ ಬರೊಂದುಂಡು ದಾದ ವಿಷಯ ಬಂದು ಹಿಂಗೆ ಗೊತ್ತಾಪಿಜಿ ಒಂಜಿ ಸಬ್ಸ್ಕ್ರೈಬರ್ ಬಂದಾಗ ನಮಕ್ ಜೀವ ಬತ್ತೆಲ್ಲ ಕಾಪುಂಡು ಅಂಚದ ಇನ್ನ ಒಂಜಿ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆತಿಜಾಂಡು ಮಸ್ತ್ ಬೇಜಾರ ಒಂದಿತ್ತು ಇಂಚಿನ ಮನ್ಪುನಿ ಬಂದು ಮತ್ತೆ ವೀಡಿಯೋ ಪಾಡ್ನಲ ಬರ್ಪುಜಿ ವ್ಯೂಸ್ಲ ಪೋಪುಜಿ ಶಾರ್ಟ್ ವೀಡಿಯೋಸ್ಗಳ ಪೋಪುಜಿ ಅಂಚ ದದ ಮಂತೆ ಮಲ್ಲಿಜ್ಜಿ ಬುಡಾಡ್ ನನ್ನ ಒಂತಿ ದಿನ ಬೊಕ ತೂಕ ಅಂಚನೆ ಅಮ್ಮನಕಲ್ಲ ಪಂಡಿರು ವೀಡಿಯೋಸ್ ಪಾಡೊಂದು ಬರು ಬಂದು ಬೊಕ ವ್ಯೂಸ್ಲ ಪೋಪುಜಿ ಐದು ಬೊಕ ದಾದನ್ ಪಂಡ ಎಣ್ಣ ಪೇಮೆಂಟ್ ಬರ್ಪಣಿಂದುಂಡತೆ ವಾಚಾರ್ಲ ಬೊಕ ಶಾರ್ಟ್ ಫೀಡ್ ಅವು ದಾದನ್ ಪಂಡ ಮಸ್ತ್ ಕಮ್ಮಿ ಆಂಡ್ ಎಣ್ಣ ವಾಚರ್ ಫುಲ್ಲ ಒಂದು ಬರೊಂದಿತ್ತುಂಡು ಅವು ಮಸ್ತ್ ಡೌನ್ ಬರ್ತದೆ ಮಸ್ತ್ ಡೌನ್ ಬರ್ತದೆ ಈಗ 1,000 ದನ ಕಮ್ಮಿ ಆನ್ ಮಸ್ತ್ ಕಮ್ಮಿ ಆನ್ ನಾನು ಏತಿತ್ತನ್ನು ಬಂದು ಪನ್ಪುಜಿ 1,000 ದನ ಕಮ್ಮಿ ಆನ್ ಅಪ್ಪ ನಿಕ್ಲಿ ಏನಿಲ್ಲ 1,000 ಮಿತ್ತಿತ್ತು ಸೊ 1,000 ಮುಟ್ಟ ಕಮ್ಮಿ ಅನ್ಪನ ಜಸ್ಟ್ ನಿಕ್ಲಿ ಇಮ್ಯಾಜಿನ್ ಮಾಡ್ಕೊಂಡು ನಿಕ್ಲಿಗೆ ಎಂಚ ಫೀಲ್ ಅವು ಫಿಲ್ ಆಡು ವಾಚರ್ 3,000 ಫಿಲ್ ಆವಂದೆ ನಮಗೆ ದಾಳ ಮಲ್ಪರ್ಲ ಆಪುಜಿ ದಾಯ ಪಂಡ ಅವು ಫಿಲ್ ಆವಂದೆ ನಮಗೆ ಆ್ಯಡ್ಸೆನ್ಸ್ ದಕ್ಕಲ್ಲ ಪಿನ್ ಬರ್ಪುಜಿ ಅಂಚದಿಂಗೆ ಮಸ್ತ್ ಐಟೇ ಆನ್ ಫುಲ್ ಇದು ಮಾಡ್ದು ಬಿಡಿ ಮಲ್ಲಿ ಜಿಪ್ಪಟ್ಟು ನಾನು ಮಲ್ಪುಜಿ ವೀಡಿಯೋಸ್ ಬಂದು ಅಂಚ ತುನಾಗ ಶಾರ್ಟ್ ಫೀಡ್ ಅಂಚ ಮಸ್ತ್ ಕಮ್ಮಿ ಆವಂದಿತ್ತುಂಡು ವಾಚ್ ಆಯ್ತಾ ಇದು ವ್ಯೂಸ್ಲ ಶಾರ್ಟ್ದ ಇದು ಲಕ್ಷ ಗಟ್ಟಲೆ ಪೋಂದಿತ್ತುಂಡು ಇದು 175 lakh ದನ ಆದಿತ್ತುಂಡು 175K ದನ 175 ಜಾಸ್ತಿ ಆದಿತ್ತುಂಡು ಸಾರಿ 200K ಮುಟ್ಟ ಆದಿತ್ತು ನನ್ನ ವ್ಯೂಸ್ ಹೈಡ್ದು ಬುಕ್ ತೂನಾಗ ಮಸ್ತ್ ಕಮ್ಮಿ ಬರ್ತದೆ ಡೌನ್ ಪಂಡ ಮಸ್ತ್ ಡೌನ್ ಬರ್ತದೆ ಲಾಸ್ಟಿಗೆ ಮುರಣಿ ತೂನಾಗ ಏತಿತ್ತು ಗೊತ್ತುಂಡೆ 75,000 ಖಾಲಿ 75,000 2 lakh ಕೋಲು 75,000 ಓಲು ಅಪ್ಪ ನಿಂಗೆ ಎಂಚ ಆವೋಡು ಅವ ಆತ ಕಮ್ಮಿ ಅನ್ನ ಮಸ್ತ್ ಬೇಜಾರಾಂಡಿ ಹಿಂಗೆ ಎಂಚಿನ ಮನ್ಪು ನಿಂದು ಮಾತ ಒಂಜಿ ಮೇಟ್ ಸಬ್ಸ್ಕ್ರೈಬರ್ಲ ಕಮ್ಮಿ ಆವೊಂದುಲ್ಲೇರು ಒಂಜಿ ಮೇಟ್ ವ್ಯೂಸ್ಲ ಪೋಂದಿಚ್ಚು ಒಂಜಿ ಮೇಟ್ ವಾಚರ್ಲ ಕಮ್ಮಿ ಆವೊಂದು ಒಂಜಿ ಮೇಟ್ ಶಾರ್ಟ್ ಫೀಡ್ಲ ಕಮ್ಮಿ ಆವೊಂದು ಅಂಚದು ಮಸ್ತ್ ಬೇಜಾರಾಂಡು ಬುಡ್ದು ಬಿಡಿಯಾನ ಅಡಿಗೆ ವೀಡಿಯೋಸ್ ನಾನು ಪಾಡುಜಿ ಬಂದು ಆಚೆ ಬೊಕ ಮುರು ನಾನು ಹಿಂಗೆ ಮಂತೆ ಕೊಡ್ತೇನೆ ಒಂಜಿ ವೀಡಿಯೋ ಪಾಡ್ಯಾನ ಪಂಡ ಒಂಜಿ ಬರ್ಡ್ಸ್ದ ಅಂಚೆ ಒಂಜಿ ಪಾಡ್ದ ಬೊಕ ಹೆಂಗೆ ಬೊಕಂಡು ಅವು ಕಾಪಿರೈಟ್ ಬೋರುಂಡು ಅಂಚದು ಬೊರ್ಚಿ ಬಂದು ಬೊಕ ಯಾಂತದ ಮಂತೆ ಗೊತ್ತೇನೆ ಇದು ಒಂಜಿ ಜನ ಆ ವೀಡಿಯೋಸ್ ಮಲ್ತೊಂದುಲ್ಲ ಇದಕ್ಕೆ ಇನ್ಸ್ಟಾಗ್ರಾಮ್ಲು ಮತ್ತೆ ಪೋಸ್ಟ್ ಮಲ್ಪೆ ಸೊ ಯಾಂತದ ಮಂತೆ ಅಕ್ಲಿಗೆ ಪರ್ಸ್ನಲ್ ಅದು ಮೆಸೇಜ್ ಮಾಡ್ತಿದ್ದು ಅಕ್ಕಡೆ ಪರ್ಮಿಷನ್ ಕೇಂಡೆ ಸೊ ನಿಖಿಲ್ ಯೂಟ್ಯೂಬ್ ಅಪ್ಲೋಡ್ ಮಾಡ್ಫಾರ ನೀನು ಅಪ್ಪ ಪಂಡಿರು ಇಜ್ಜಿ ಪಂಡ ಅದು ಕೇರಳದಕ್ಕಳು ಏನು ಮಸ್ತ್ ಜನ ಟಮ್ ಪಾತಿರ್ದೆ ಅಂಚದು ಕೇರಳದಕ್ಕಳು ಸೊ ಅಕ್ಕಡೆ ದಾದ ಮಂತೆ ಪಂಡೆ ಏನು ಅಕ್ಕಡೆ ಕೇಂಡೆ ಸೊ ನಿಖಿಲ್ ಯೂಟ್ಯೂಬ್ ಪಾಡುವಾರ ಅಕ್ಕಳ ಪಂಡ ಇಂಗ್ಲ ಯೂಟ್ಯೂಬ್ ಚಾನಲ್ ದಾಲಿ ಇಜ್ಜಿ ಇಂಗ್ಲ ಇನ್ಸ್ಟಾಗ್ರಾಮ್ ಪೇಜ್ ಮಾತ್ರ ಅಪ್ಲೋಡ್ ಮಾಡ್ಕೊಂಡು ಸೊ ದೆನ್ ಏನ್ ಕೇಂಡೆ ಇಂಕ್ ಐನ್ ಅಪ್ಲೋಡ್ ಮಲ್ಪೋಲಿಯಾ ಎನ್ನ ಇನ್ಸ್ಟಾಡ್ ಪಂಡ ಏನು ಎಲಿಫೆಂಟ್ದ ಮತ್ತೆ ಪಾಡೊಂದಿತ್ತೆ ಬುಕ್ ಫುಡ್ದ ಮತ್ತೆ ಪಾಡೊಂದಿತ್ತೆ ಸೊ ಏನು ಪರ್ಮಿಷನ್ ಏನು ಪಾಡೊಂದಿಲ್ಲ ಯಾಕಲ್ಲ ಅಂಚದು ಅಕಡೆ ಪರ್ಮಿಷನ್ ಕೇಂದು ಅಕ್ಕಳು ಓಕೆ ಬಂದಿರು ಪಾಡ್ಲೆ ಬಂದು ಸೊ ಅಕ್ಕ ಏನ ಚಾನಲ್ ಅಕ್ಲೆ ಶೇರ್ ಮಾಡ್ತೆ ಐತೆ ಅಕ್ಕ ಲೈಕ್ ಮಂತೊಂದಿಲ್ಲ ಒಳ್ಳೆಯರು ಅಂಚದು ಕಮೆಂಟ್ಲ ಮಂತೊಂದಿಲ್ಲೇರು ಸೊ ಅಂಚದು
ಇತ್ತ ದಾದಾನ್ ಪಂಡ ವ್ಯೂಸ್ ಎಲ್ಲ ಜಾಸ್ತಿ ಪೋಂಡು ವಾಚರ್ ಪಂಡಿ ತಡಿ ಸ್ಟಾಪ್ ಆತಂದೆ ದಾಯಪಂಡ ನಾನು ಇದು ಬ್ಲಾಗ್ ಎಲ್ಲ ಪಾರ್ದಿಜತೆ ಅದೇ ವಾಚರ್ ಅಂಚ ಪೋತಿಜಿ ಬಟ್ ಇಂದು ಶಾರ್ಟ್ ಫೀಡ್ ಬತ್ತುಂಡು ಮಿತ್ತಗೆ ಬೈದುಂಡಿತ್ತೆ ಪಂಡ ಏತ್ ಪೋದಿತ್ತ ನಾತೆ ಬತ್ತು ನಿಂಕಿತ್ತೆ ಪಂಡ ಆತಿ ನಾನು ವೀಡಿಯೋಸ್ ಪಾಡೋನೇಟ್ ಅಂಚ ಅದು ಬೊಕ್ಕ ಸಬ್ಸ್ಕ್ರೈಬರ್ಸ್ಲ ಅಂಚೆನೆ ಒಂಜಿ ದಿನೊಟ್ಟು ಎನ್ನ ಏತ್ ಕಮ್ಮಿ ಆಂಡ್ ಇರುವ ಮೊಪ್ಪ ಒಂಜಿ ದಿನಟ್ಟು 100 ಮಾತ ಬರೋಂದಿತ್ತು 100 ಮಾತ ಸೊ ಎಲ್ಲ ಕನ್ವಾಡೊಡ್ಚಿ 100 ಮಾತ ಸಬ್ಸ್ಕ್ರೈಬರ್ ಬರ್ಕೊಂಡು ಬಂದು ಸೊ ಮಸ್ತ್ ಖುಷಿ ಆಯ್ ಒಂಜಿ 1500 ಎಟ್ಟಿತ್ತು ಒಂಜಿ ಲಾಸ್ಟ್ ಮಂತ್ 1500 ಸಮಥಿಂಗ್ ಅದಾದ ಇತ್ತೀನಿ ಬಟ್ ಒಂಜಿ ತಿಂಗೋಲ್ಡು 500 ಸಬ್ಸ್ಕ್ರೈಬರ್ಸ್ ಜಾಸ್ತಿ ಆಯ್ಯರು ಅವು ಹಿಂಗೆ ಮಸ್ತ್ ಖುಷಿ ಆಯ್ ನಂಚಿನ ವಿಷಯ ಅಂಚೆ ದಾದ ಮಂತ್ 500 ಸಬ್ಸ್ಕ್ರೈಬರ್ ಆಯ್ತಾನೆ ಎನ್ನ 2K ಆವಂದೆ ವ್ಲಾಗ್ ಪಾಡುಜಿ ಪಂದೆ ನಾನು ಫಿಕ್ಸ್ ಆಯ್ತು ದಯಪಡಿ ವೀಡಿಯೋಸ್ ಮಸ್ತ್ ಇದೆ ಎಂಗಳ ಸ್ಪೋರ್ಟ್ಸ್ ಡೇ ದಾವಡ್ ಅಂಚೆ ಎಂಗಳ ಟ್ಯಾಲೆಂಟ್ಸ್ ಡೇ ದಾವಡ್ ಮಸ್ತ್ ವೀಡಿಯೋಸ್ ಉಂಡೆ ಪಂಡೆ ನಾನು ಎಡಿಟ್ ಮಂತಿಜಿ ಮಾತೆ ವ್ಲಾಗ್ ಮಂದಿತ್ತೆ ಓಲ ಪಾಡ್ದಿಜಿ 2K ಆವಂದೆ ನಾನು ಓಲ ಪಾಡುಜಿ ಪಂದೆ ನಾನು ಸೊ ನಿಕ್ಲೇಗ ಖುಷಿದ ವಿಷಯ ಯಾನ್ ಪಂದಾಂಡ್ ಆಲ್ರೆಡಿ ಸೊ ಖುಷಿದ ವಿಷಯದ ಪಂಡ ಎನ್ನ ಸಬ್ಸ್ಕ್ರೈಬರ್ 2K ಸಬ್ಸ್ಕ್ರೈಬರ್ ಆಯ್ರು ಇಂಕ್ 2,000 ಫ್ಯಾಮಿಲಿ ಮೆಂಬರ್ಸ್ ಯೂಟ್ಯೂಬ್ 2,000 ಜನ ಉಳ್ಳೇರು ಸೊ ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಖುಷಿ ಅಂಡ್ ಇಂಕ್ 2 ದಿನ ಅಂಡ್ 2K ಆದ್ ಮಸ್ತ್ ಖುಷಿ ಆಂದುಂಡು ಅವಳ ಟ್ಯಾಲೆಂಟ್ಸ್ ದಪ್ಪಗನೆ 2K ಆದಿಜ್ಜ ಅಂಡ್ ಮಸ್ತ್ ಕಮ್ಮಿ ಇತ್ತುಂಡು ಒಂದು ಸರ್ತ ಒರ್ಮಣ್ಣದ ದಾನ ಚಿಲ್ಲರ್ ಇತ್ತು ಅಂಚೆ ಆಂದಾದ ಬಂದೆ ನೆಕ್ಸ್ಟ್ ಡೇ 2K ಆವು ಪಂಡ ಆಣ್ ನೈಟ್ 2K ಆವು ಆಣಿ ನಾನು ಮಾತಾಕ್ಲೆ ಸರ್ಪ್ರೈಸ್ ಮನ್ಪ ಇಲ್ಲದಾಕ್ಲೆಗೆ ಮಾತಾಕ್ಲೆಗೆ ಪಂದೆ ಆಣಿ ಎಣ್ಣೆ ಸೊ ನೆಕ್ಸ್ಟ್ ಡೇ ದಾದ ಪಂಡೆ ನಾನು ಫೋನ್ ತುಪ್ಪೆ 2K ಆತಿನೇ ಇಜ್ಜಾಂಡ್ ಅಂಚೆ ಅದು ಮಸ್ತ್ ಬೇಜಾರು ಅಂಚೆ ಇಂಕಲ್ ದಾದ ಮಂದಿ ಗೊತ್ತೇನೆ ಟ್ಯಾಲೆಂಟ್ಸ್ ಟಿಕ್ ನಮಗೆ ಬೇಗ ಬೋದಿತ್ತ ಮಸ್ತ್ ಅಂಚೆ ಪೋ ಶರವ್ ಟೆಂಪಲ್ಗೆ ಪೋಯ ಶರವ್ ಟೆಂಪಲ್ ಪಿದೈ ಬತ್ತ ಕೈ ಮುಗಿದು ಮಾತ ಅಪ್ಪಗನೆ ಆತನ್ ತೋಜೋಡು ಯಾನು ಕ್ಲಾಸ್ಗೆ ಎದ್ದದ್ದು ಸಬ್ಸ್ಕ್ರೈಬರ್ ತೋಪೆ 2K ಸೊ ದೇವರನ ಬ್ಲೆಸ್ಸಿಂಗ್ ಕಾಂಡೆ ಪೋಯೆ ದೇವರನ ಒಂಚಿ ಮೇಡ್ ದೇವರನ ಬ್ಲೆಸ್ಸಿಂಗ್ಲ ತಿಕ್ಕಂಡು ಮಸ್ತ್ ಖುಷಿ ಆಂಡ್ ನಾನೊಂಜಿ ಗುಡ್ ನ್ಯೂಸ್ಲ ಉಂಡು ಅಂಚನೆ ಇಂಕಿಂದ ಮಸ್ತ್ ಖುಷಿ ಆಂಡ್ 2K ಆಂಡ್ ಪಂಡು ಯೋ ದೇವರ ಇಂಕ್ ನಂಬರ್ ನಾವು ಜನ ಫ್ರೆಂಡ್ಸ್ ನಕಲ್ ಮತ್ತೆ ಪನ್ನೊಂದು ಇತ್ತು ಈ ನೇಕೆ ಅತ್ತ ಕಾತೊಂದಿತ್ತೀನಿ 2K ಔಟ್ ಬಂದು ಆ್ಯಂಡ್ ಫೈನಲಿ ನಿನ್ನ 2K ಆಂಡ್ ಬಂದು ಆ್ಯಂಡ್ ದಿಸ್ ಕ್ರೆಡಿಟ್ ಗೋಸ್ ಟು ಯು ಗೈಸ್ ನಿಖಲ್ ಇಂಚ ಸಪೋರ್ಟ್ ಮಾಡ್ತೀನಿ ಇಟ್ಟು ಇಂಚ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಚೆ ನಿಂಗೆ ಜಾಸ್ತಿ ಸಬ್ಸ್ಕ್ರೈಬರ್ಸ್ ಬರ್ಕೊಂಡು ಕೇರಳ ಸೈಡ್ ಹಿಡಿದು ಬರೋದುಂಡು ಐತೆ ಇನ್ನು ಮತ್ತು ಬರ್ಡ್ಸ್ನ ಮತ್ತು ಪಾಡ್ನೇಟಿಂಗ್ ಅಂತ ಬರೋದುಂಡು ಅಂಚನೆ ದದ ಪಂಡ ಎಂಚೆ ನನ್ನ ವ್ಲಾಗ್ ಪಾಡುವೆ 2K ಆಂಡದೆ 2K ಮುಟ್ಟ ಪಣ್ಯಾನು 2K ಮುಟ್ಟ ವ್ಲಾಗ್ ಪಾಡುಜಿ ಬಂದು ನಾನು ಪಾಡೊಂದು ಉಪ್ಪೆ ವ್ಲಾಗ್ ನಿಖಲ ಇಂಕ ಸಪೋರ್ಟ್ ಮಾಡ್ತೊಂದು ಉಪ್ಪೋಡು ಅಂಚನೆ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ ನನ್ನ ಚಾನಲ್ನ ಕುಡೊಂಜಿ ಸರ್ಪ್ರೈಸ್ ದಾದ ಪಂಡ ಗುಡ್ ನ್ಯೂಸ್ ದಾದ ಪಂಡ ಎಂಕಲ್ ಎನ್ನ ಏಪ 2K ಆಂಡ್ ಆನಿಕ್ಲೆ ಟ್ಯಾಲೆಂಟ್ಸ್ ಡೇ ಪನ್ಪನೆ ಇತ್ತನು ಸೊ ಆ ಟ್ಯಾಲೆಂಟ್ಸ್ ಡೇ ದಪ್ಪಗ ನಮ್ಮ ಟೀಮ್ ಫಸ್ಟ್ ಬೈದಂಡು ಅವೆಂಗ್ಲೇಗ ಮಸ್ತ್ ಖುಷಿ 2 ವರ್ಷ ನಮಗೆ ದಾದ ಬೈಜಾಂಡು ಫಸ್ಟ್ ಪ್ರೈಸ್ ಬಂದು ಬೈದಿನಿ ಫಸ್ಟ್ ಬಿಡ್ಲಿ ಸೆಕೆಂಡ್ ಥರ್ಡ್ ಸನ ಬೈಜಾಂಡ್ ಬಟ್ ಈ ಸಲ ಫಸ್ಟ್ ಬೈದಿನಿ ಬಟ್ ನಮಕ್ ನಂಬರ್ ನಾತಿಜಿ ನೆಕ್ಸ್ಟ್ ಡೇ ಪಂಡ ರಿಸಲ್ಟ್ ನೆಕ್ಸ್ಟ್ ಡೇ ಬೈದಿನಿ ಸೊ ಮಾತ ಗುಡ್ ನ್ಯೂಸ್ ಒಟ್ಟಿಗೆ ನಿಂತುಂಡು 2K ಸಬ್ಸ್ಕ್ರೈಬರ್ಸ್ ಆಯ್ನಲ್ಲ ಕೊಂಚ ಫಸ್ಟ್ ಬತ್ತಿನಲ್ಲ ಮಸ್ತ್ ಖುಷಿ ಆಂಡ್ ಇಂಚೆನ ಲೈಫ್ ಎಡ್ಡೆಡ್ ಗುಡ್ ನ್ಯೂಸ್ ಬರೋಂದು ಉಪ್ಪಾಡು ನಾನಲ್ಲ ನಿಕ್ಲೆಗ್ಲ ನನ್ನ ವ್ಲಾಗ್ ಪಾಡೊಂದು ಉಪ್ಪೆ ಹೆಂಗೆ ಸಪೋರ್ಟ್ ಮಾಡ್ತೀನಿ ಆಂಡ್ ಆತೆ ಅಂಚನೆ ಏರ್ಲಾನ್ ಸಬ್ಸ್ಕ್ರೈಬ್ ಮಾಡ್ಪೋರ್ಚಿ ಪ್ಲೀಸ್ ಮಸ್ತ್ ಬೇಜಾರಪ್ಪ ನಿಕ್ಲೆ ಎನ್ನಿವಾರ ಬಲ್ ಖುಷಿ ತಪೊಣ್ಣು ಎಡ್ಡೆ ಪೊಣ್ಣು ಅಂಚ ಪಂಡ ಎಡ್ಡೆ ಜಾಲಿ ಡುಪ್ಪು ನಾನು ಬಟ್ ಆ ಒಂಜಿ ಸಬ್ಸ್ಕ್ರೈಬರ್ ಕಮ್ಮಿ ಆನಾಗಿಜ್ಜೆ ತಿಗ್ಗಲನೆ ಬ್ಲಾಸ್ಟ್ ಆದ್ಪೋಪುಂಡು ಮಸ್ತ್ ಅವು ಒಂಜಿ ಸಬ್ಸ್ಕ್ರೈಬ್ ಪೋಡ ನಮಗೆ ಅಂಚ ಬೊಕ 10-20 ಸಬ್ಸ್ಕ್ರೈಬರ್ಸ್ ಕಮ್ಮಿ ಆನ ನಮ್ಮ ಎಂಚ ಮನ್ಪೋಡ ನಿಕ್ಲೆ ಎನ್ನಿಲಿ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ಇನಿ ಪಪ್ಪನ ತರವಾಡಗ್ಲ ಪೋದಿತ್ತೆ ಸೊ ಅಕ್ಕಲ್ ಬಂದು ನಿಕ್ ವ್ಲಾಗ್ ಮಲ್ಪರ ಇಜ್ಜ ಬಣ್ಣಾಗ ತರವಾಡ್ದ ಮತ್ತೆ ನಿಕ್ ವ್ಲಾಗ್ ಮಲ್ತಲ್ಲ ಆತ ಸೊ ಎಂಕ್ ಪಂಡ ಯಾನ್ ಮಲ್ತಿಜಾನ್ ವ್ಲಾಗ್ ಮರತ್ಕೊಂಡು ಸೊ ಯಾ ಪಂಡ ನೆಕ್ಸ್ಟ್ ಟೈಮ್ ನಮ್ಮ ಮಲ್ಪಗ ಸೊ ಎಂಕ್ ಅಲ್ಪೊಂಚಿ ಇಲ್ಲುಂಡು ಆ ತರವಾಡಿ ಇಲ್ಲು ಮಸ್ತ್ ಶೋಕ್ ಇತ್ತು ಗೊತ್ತಾನೆ ಯಾನ್ ಬೊಕ್ಕ ಉಳೈಪೋಯಿ ನಾನು ಈತ್ ವರ್ಷ ಪೋತಿನಿ ಇಜ್ಜಿ ಪಪ್ಪನ ತರವಾಡ್ ಈತ್ ವರ್ಷ ಪಂಡ ಇತ್ತೆ ಅಕ್ಕಲ್ ಜಾಯ್ನ್ ಆಯ್ನ ಅಂಚೆ ಅದು ನಾನು ಪೋತಿನಿ ಇಜ್ಜಾನೆ ಇನಿ ಯಾನು ಉಳೈ ಮತ್ತು ಪಪ್ಪಿ ವಾವ್ ಇಂಚೆ ಸೂಪರ್ ಇಲ್ಲು ಗೊತ್ತಾನೆ ದುಂಬುದ ಕಾಲದ ಇಲ್ಲು ಮಸ್ತ್ ಶೋಕ್ ಇತ್ತು ನಾ ಅಡಿಗೆ ಕೋಣೆ ಅವಡ್ ಅತಿರ್ತದ ಅಡಿಗೆ ಮನ್ಪುನಿ ರೂಮು ಹಾಲ್ ತಗೊಂಡು ಮಲ್ಲ ಹಾಲ್ ಮಿತ್ತಡ್ ಫ್ಲೋರ್ ಮಸ್ತ್ ಶೋಕ್ ಇತ್ತು ಓಡುದಿಲ್ಲ ಅಂಡಲು ಎತ್ತು ಶೋಕ್ ಇತ್ತು ದುಂಬದ ಕಾಲಡು ಮೂವಿಡ್ ಮತ್ತೆ ಮನ್ಪರ್ತು ಇಂಕ ಅಂಚನೆ ತುಯ್ಲಕ ಅಂಡ್ ಮಸ್ತ್ ಖುಷಿ ಆಂಡ್ ಇಂಕ ಆ್ಯಂಡ್ ನನ್ನ ವೀಡಿಯೋ ತುಯ್ಯಾರ ಬಂದಿನ್ವೆ ತುಗಿತನ ಲೈಕ್ ಶೇರ್ ಕಾಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮನ್ಪರೆ ಮರಪೋಚಿ ಇಂಚನೆ ಸಪೋರ್ಟ್ ಮಾಡ್ತಾರೆ ಆ್ಯಂಡ್ ನನ್ನ ವೀಡಿಯೋ ಲಾಸ್ಟ್ ಬಿಟ್ಟು ತುಳೆ ಸ್ಕಿಪ್ ಮನ್ಪೊಡ್ಚಿ ಥ್ಯಾಂಕ್ ಯು ಸೋ ಮಚ್.